ಕಟೀಲ ಶ್ರೀ ದುರ್ಗಾ ಪರಮೇಶ್ವರಿ ದಶಾವತಾರ ಯಕ್ಷಗಾನ ಮಂಡಳಿದ ಈ ವರ್ಷದ ತಿರ್ಗಾಟ ಐತಾರ ಶುರುವಾತಂಡ ಈ ಸರ್ತಿ ಮಸ್ತ್ ಬದಲಾವಣೆ ಮಾಡ್ತಿದ್ದಾರೆ ಇತ್ತೆ ಆ ಬಗೆಟ್ ಒಂಜಿ ವರದಿ. ತುಳುನಾಡದ ಪ್ರಧಾನವಾದ ಸಾಂಸ್ಕೃತಿಕ ಕಲೆ ಯಕ್ಷಗಾನ ಆದಿತ್ತದ ಪ್ರಧಾನ ದೇವಸ್ಥಾನಲಿಡು ತಿರ್ಗಾಟದ ಮೇಳ ಇತ್ತದ ಕಲಾ ಸೇವೆ ಮಲ್ತೋದಿಲ್ಲ. ಹೆಚ್ಚಿನ ದೇವಸ್ಥಾನಲಿಡು ಒಂಜೊಂಜಿ ಮೇಳ ಇತ್ತಂಡ ಕಟೀಲ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡು ಆಟದ ಆಜಿ ಮೇಳ ಉಂಡು. ಈ ವರ್ಷದ ತಿರ್ಗಾಟ ಐತಾರ ಶುರುವಾತಂಡ ಮೇಳಲಿಡು ಪಾಕ ಬದಲಾವಣೆ ಮಲ್ತಿದೇರ. ಬೊಟ್ಟಿಕೆರೆ ಪುರುಷೋತ್ತಮ ಪೂಂಜೆರು ಪ್ರಧಾನ ಭಾಗವತರಾದಪ್ಪನ ಒಂಜನೇ ಮೇಳಗೂ ಸತೀಶ್ ಶೆಟ್ಟಿ ಪಟ್ಲ ಭಾಗವತರಿಗೆ ವರ್ಗ ಮಲ್ತಿದೇರ. ಕರೆನ ವರ್ಷ ವೇಷದಾರ ನಗರಿ ಮಹಾಬಲ ರೈ ಮೇಳೊಡ್ದು ಪಿದ ಇತ್ತೇರ. ಅರೆನ ಕೂಡ ಮೇಳಗು ದೆತ್ತೊಂದೇರ. 11 ಜನ ಹೊಸ ಕಲಾವಿದರು ಮೇಳಗು ಸೇರ್ದೇರ. ಸಿರಿದೇವಿ ವೇಷದಾರ ಬಾಗ್ಯರ ರಮೇಶ್ ಭಟ್ರು ಈ ಸರ್ತಿ ರಕ್ತ ಬೀಜಾಸುರ ಇಂಚಿತ್ತಿ ವೇಷಲ ಪಾಡುವೇರ. ಸತೀಶ್ ಶೆಟ್ಟಿ ಪಟ್ಲೇರನ ಒಟ್ಟುಗೂ ಮಂಜುನಾಥ ಭಟ್ರು ಬೆಳ್ಳಾರೆ, ವಾಟೆಪಡ್ಪು ವಿಷ್ಣು ಶರ್ಮಾ, ದಿನಕರ ಗೋಖಲೆ, ಲೋಕೇಶ್ ಕಟೀಲ್, ಗಿರೀಶ್ ಕಾವೂರ್, ಇಲ್ಖಾನ್ ಸುಖೇಶ್ ಉಪ್ಪುವೇರ. ನಗರಿ ಮಹಾಬಲ ರೈ ಹರಿರಾಜ ಶೆಟ್ಟಿಗಾರ್, ರಾಹುಲ್ ಕುಡ್ಲಾ, ಪ್ರಫುಲ್ ಚಂದ್ರ ನಿಲ್ಯಾಡಿ, ಹರೀಶ್ ಪ್ರಸಾದ್ ಕಾರಂತ, ಮುರಾರಿ ಕಡಂಬಳಿತ್ತಾಯ, ಸದಾನಂದ ಶೆಟ್ಟಿಗಾರ್ ರಡ್ಡನೆ ಮೇಳೊಡುಪ್ಪುವೆರ. ಮೂಜನೆ ಮೇಳೊಡು ಸತೀಶ್ ಶೆಟ್ಟಿ ಬೋಂದೆಲ್, ದಿವಾಕರ್ ಆಚಾರ್ಯ ಪೊಳಲಿ, ಸುಕುಮಾರ ಬಳ್ಳಾಲ್, ಗಣೇಶ್ ಕಾರಂತ್, ಉಮಾ ಮಹೇಶ್ವರ ಭಟ್, ಉಮೇಶ್ ಹೆಬ್ಬಾರ್ ಉಲ್ಲೇರ. 4ನೇ ಮೇಳೊಡು ದೇವಿ ಪ್ರಸಾದ್ ಆಳ್ವ, ರಾಮಚಂದ್ರ ಸುಳ್ಯ, ಮೋಹನ್ ಶೆಟ್ಟಿಗಾರ್, ಜಗದೀಶ್ ಶೆಟ್ಟಿಗಾರ್, ಜನಾರ್ದನ ಕೊಕ್ಕಡ, ಪುಷ್ಪರಾಜ್ ಜೋಗಿ, ಸುರೇಶ್ ಕುಪ್ಪೆ ಪದವು, ನಾರಾಯಣ ಕುಲಾಲ್, ದಿವಾಕರ ಬಂಗಾಡಿ ಉಲ್ಲೇರ. ಮೋಹನ ಶಿಶಿಲ, ದಯಾನಂದ ಶೆಟ್ಟಿಗಾರ್ ಮಿಜಾರ್, ವಾದಿರಾಜ ಕಲ್ಲುರಾಯ, ಆನಂದ ರಡ್ಡನೇ ಮೇಳಗೂ ವರ್ಗಾದ ಬೈದ್ಯರ. ಸೂರಜ್ ಆಚಾರ್ಯ, ದಿನೇಶ್ ಭಟ್ ಯಲ್ಲಾಪುರ, ಸಚಿನ್ ಉದ್ಯಾವರ, ಚಂದ್ರಶೇಖರ್ ಶೆಟ್ಟಿ ಬೆಟ್ಟಂಪಾಡಿ, ನಾಗೇಶ್ ಆರ್ಕೆ ಪದವು, ಪುಷ್ಪರಾಜ್ ಪೊಳಲಿ ಇಂಚ 11 ಜನ ಕಲಾವಿದರು ಹೊಸತಾದ ಮೇಳಗೂ ಸೇರ್ದೆರ.